ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಎಂಚಲ್ಲಾರು ಪುರ ಫೈನಲಿ ಬೈದ ಮಾತ ಒಂಜಿ 2 ವರ್ಷ ಹೊರದಿಂಚಿ ಪ್ಲ್ಯಾನ್ ಮಲ್ತ ಕಡೆಕ್ಲ ಒಂಜಿ ಆದಿಯೋಗಿ ನಡೆ ಬೈದ ಅಲ್ಪ ಅವು ಮೂರ್ತಿ ಹಂಚಿಡುಂಡು ಇತ್ತೆ ಎಂಕಲ್ ಸೀದಾ ಈಶಾ ತಡೆ ಬೈದ ಈಶಾ ಬಸ್ ಸೀದಾ ಇಡೇಕಂತ ಉಂತಾವೇರು ಮುಲ್ಪ ನಮಕ್ ಬರ್ರೆಗ್ಲ 50 ರೂಪಾಯಿ ಅಂದು ಗಾಂಧಿಪುರಂ ಬಂದು ನಮ್ಮ ಏನ ಅನ್ಪೇರು ಕೊಯಂಬತ್ತೂರು ಬಸ್ ಸ್ಟ್ಯಾಂಡ್ ಹಿಡ್ದು ಇಡೆಗೆ 50 ರೂಪಾಯಿ ಟಿಕೆಟ್ ಸೀದಾ ಮುಲ್ಪ ಬತ್ತದ ಈಶಾ ತಲ್ಪನೆ ಉಂತಾವೇರು ಮುಲ್ಪಾರ್ದು ಉಲಾಯ್ ಪೋರೆ ನಮಕ್ ತೂವಲಿ ಮೂಲು ಉಲಾಯ್ ಪೋಯ್ ಬೊಕ್ಕ ಕ್ಯಾಮರಾ ಮೊಬೈಲ್ ದಾಲ ಕೊನರೆ ಪೂಜೆ ಈಗ ಮುಲ್ಪನೆ ಸ್ಟಾರ್ಟ್ ಮಲ್ಪನು ಮುಲ್ಪನೆ ಎಂಡ್ ಮಲ್ಪನು ಬೊಕ್ಕ ಆದಿಯೋಗಿನ ಮೂರ್ತಿ ಬಕ್ಕ ತೋಜಾವ ಇತ್ತೆ ಎಂಕಲ್ ಉಲಾಯ್ ಪೋದವರ ಕೈ ಮುಗಿದು ಪೂರ ಬರ್ಪ ಅಂದ್ ಎಂಕಲ ಪೂರ ಔಟ್ಫಿಟ್ ತುಲೆ ಪೂರ ಎಂಚ ಒಲ್ಲೇರು ಮಾರೆ ತಚ್ಚು ಸಮೇತ ಅಲ್ಲ ಲುಂಗಿ ಹಾಡೊಂದು ಪೂರ ಪೋಯ್ ಅವರ ಅಜ್ಜಿ ಮುಟ್ಟ ಪೋಯ್ ಬಕ್ಕ ಉಲಾಯ್ ಪೋನ ಮಾತ್ರ ಪೂರ ಸರೆಂಡರ್ ಮಲ್ಪೋಡು ಒಂಜಿ ಬುಡ್ಕ ಏನು ಬೆಡಿಯ ಒಂಜಿ ಬುಡ್ಕ ಉಂಡೆ ಮಾರೆ ಚಿರು ಲಾಗರನ್ನ ತುಳಿ ಭಜನೆ ಬಯ್ಯ ಮುಟ್ಟ ಭಜನೆ ಅಂಡೆ ಕಲೆಗೆ ಮಂಡಲಿ ಅಂದೆ ತುಲೆ ಸಾನು ಮಾತ್ರ ಜಿಗ್ಗಾತಲ್ ದೇವಸ್ಥಾನ ಕಂಚ ಬರೋಡು ಅದ ಅಥವಾ ಕೆಲವರು ಮೂಲೆ ಉಪ್ಪುನಗಲೇ ವಾಲಂಟಿಯರ್ ಲೆಕ್ಕ ಮೂಲೆ ಸೇವೆ ಮಲ್ತ ಮೂಲ ಊಲ ಗಾಡಿ ಎಲ್ಲ ಹೋಯ್ತು ಉಲಾಯಿ ಪೂರ ಬೋರಿ ಗಾಡಿ ಇಡ್ ಬರ್ಪೆಂತಲ್ಲ ಬೋರಿ ತೂನಾನೆ ಕೋಡಿಗೆ ಪುಮ್ಮಾರೆ ತಚ್ಚು ತಲೆ ಕುಲ್ಲಾರೆ ರೇ ಬರ್ಚಾತೆ ಐಟು ಕುಲ್ಲಂ ಬರ್ಚಾತೆ ಬರ್ಚಿಯ ಮಲ್ಲ ಬೋರಿ ಇಲ್ ಮಾರೆ ಪೂರ ಬೋರಿ ಗಾಡಿಲೆ ಮೂಲು ಪುನ್ ಅಂದ್ ಆಯ್ತಾ ಕೊಂಬುತ್ತಲ್ಲ ಒಂಜೊಂಜಿ ಆಯ್ತಾ ದಾಲ ಹೆಜ್ಜು ಪರ್ಸಲ್ ಹೆಜ್ಜ ಅಂದ್ ಮೂಲೆ ಅವಳು ಕೌಂಟರ್ ಉಂಡು ನಮ್ಮ ಏನ ಪೂರಲ್ಲ ಮೂಲೆ ಏನಲ್ಲ ಉಲ ಕೊನರೆಗೆ ಹೆಜ್ಜಿ ಕಾಲಿಗೆ ಇಟ್ಟು ಬೋರೆಗ పోయ ఉలై పోదు వరకు అంచనా ఇలా తచ్చుకు దాదాన 12ಗೆ దాదాపు ಕೊಂಬುತುಲೆ ಅದೇ ಲಾಯ್ಕೊಂಡತೆ ಅಂದ್ ಎತ್ತು ಮಂದ ಮಲ್ಲ ಅಂಬತ್ತಲೆ ಕುಲ್ಲರೆ ಬರ್ಚಪ್ಪ ಅವು ಪೂರ ಅಜ್ಜನ ತಲೆ ಮಾತ್ರ ಇಟ್ಟು ಕುಲ್ಲರೆ ನಮಗ್ ಕುಲ್ಲರೆ ಹೆಜ್ಜಿಗೆ ಲಾಯ್ಕೊಂಡತೆ ಅಂಬ ಆಂಡ್ ದರ್ಶನ ಪುರ ಆದ್ ಮತ್ತೆ ನನ್ನ ಆದಿಯೋಗಿ ಮೂರ್ತಿ ದಡೆ ಪೋಪ ಲೇಟ್ ಆಂಡ್ ಮಾರೆ ಬತ್ತಿನ ಲೇಟ್ ಬೊಕ್ಕ ಮೂಲ ಉಲಾಯ್ ಪೋರೆಲ್ಲ ಪೂರ ಭಾರಿ ರಶ್ ಜನ ಪೂರ ಮಸ್ತ್ ರಶ್ ಕ್ರೌಡ್ ಸದ್ಗುರುನ ಬೈಕ್ ರೈಡ್ ಇತ್ತನು ಮೂಲು ಬಾರಿ ಲಾಯ್ಕಂಡ್ ಅಂದ್ ಸ್ಟಂಟ್ ಪೂರ ಇತ್ತನು ಸದ್ಗುರು ಐತೆ ನಾನ ಮುಲ್ಪಾಡ್ದು ಸೀದಾ ಅಂದ್ ಬೊಕ್ಕ ಲೇಸರ್ ಶೋ ಉಂಡು ಅವು ಪೂರ ತೂದು ಬಕ್ಕ ಇಲ್ಲ ಹೋಪಿನ್ ಏನಂಡು ಪಾಡ್ಯಾರ ಬೇಪೋಯ್ ತಿಂದು ಪಾನಿಪುರಿ ತಿಂದು ಪೋಯ್ ಫೈನಲಿ ಆದಿಯೋಗಿ ಸ್ಟ್ಯಾಚ್ಯೂ ತಲೆ ಎಂಚುಂಡು ಚೆಂಚುಂಡು ಆದಿಯೋಗಿ ಸೂಪರ್ ನಿಕ್ಕೆಂಚಾಂಡಿಗೆ ಫಸ್ಟ್ ಟೈಮ್ ಆತ ಇಲ್ಲ ಸೂಪರ್ ಉಂಡು ಒಂಜಿ ಸುತ್ತದ ಒಂಜಿ ನೇಚರ್ದ ನಡುಟು ಬಾರಿ ಪೊರ್ಲು ತೋಜುಂಡು ನಡುಟು ತೋಜ ಒಂಚೂರು ದೂರ ಪೋದು ತೋಜ ತುಲೆತ್ತೆ ಎಂಚಿನ ಒಂಜಿ ಕೈ ಮುಗ್ಗಿವೇರು ಎರೆ ಕೈ ಮುಗ್ಗಿ ಕತ್ತ ಪೂಜೆ ಮುಠ ಈಗ ಪಡ್ಡ ಈಗ फोटो तुले ಸೂಪರ್ ಆತನ
ಲೆಕ್ಕೆ ಬರ್ಪಿನ ಫೋಟೋ ತುಲೆ ಫೋಟೋ ತುಲೆಕ್ ಫೋಟೋಗ್ರಾಫರ್ ಅಂತ ಅಂದ ಬಾರಿಲ್ಲ ಹಾಕೊಂಡು ಅಂತರ ನಾನು 7 ಗಂಟೆಗೆ ಲೇಸರ್ ಶೋ ಸ್ಟಾರ್ಟ್ ಹಾಕೊಂಡು ಅವಳ ಸೂಪರ್ ಉಂಡು ಮಾತ್ರ ಅವಂಜಿ ತಗೋಡು ನನ್ನ ಬಕ್ಕ ತುಲೆ ಶಿವನ ಸ್ಟ್ಯಾಚು ಈತ ಮುಟ್ಟೋಡು ಎಂಚುಂಡು ಜನ ಏತಲ್ಲ ಇರ್ತಲೆ ಇಲ್ಲಿ ಜೋಕುಲ ಹಿಡ್ದು ಪತ್ತಿನ ಅಜ್ಜೇರ್ ಮುಟ್ಟ ಮಾತ ಬರೋಂದಿಲ್ಲ ಹೈಯೆಸ್ಟ್ ಜನ ಇತ್ತೆ ಪೂರ ಲೇಸರ್ ಶೋಕ್ ಬರ್ರೆ ರೆಡಿ ಆಯ್ನಿ ಲೇಸರ್ ಶೋ ಸ್ಟಾರ್ಟ್ ಅವರೆ ಅಂಡ್ ಪೂರ ಪೋದು ಕುಂದೇರ ಅವ್ಲು ಗ್ರೌಂಡ್ ಉಡ್ಲ ತಚ್ಚು ಆದಿ ಹೋಗಿ ನಡೆ ಪೋಡು ಒಡೆಗೆ ಪೋಡು ಆಯಾಗ ಒಂಜಿ ಗಾಡಿ ತಿಕ್ಕಂಡ ಶಿವನ ಎದುರುಡು ಗಾಡಿ ಬಿಡು ಒಂದು ಕುಲ್ಲು ನಲ್ಲಿ ಇಂಚೆನೆ ಪೆರೇಡ್ ಒಂದು ದಾದ ಬಂದು ತಚ್ಚು ಈರು ಸ್ವಾಮಿ ಜೋಜ ನಡೆ ಬೈದಿನ ಗಾಡಿ ಬಿಡ್ತೀನ ಆಯನ ಬೇತೇನಿ ಒರಿ ಅಯ್ಯಯ್ಯೋ ಎಂಚಿನ ಮ್ಯಾಚಿಂಗ್ ಆತೇರಿಯ ಮಕ್ಕಳವ್ರೆ ಫುಲ್ ಫೋಟೋ ಶೂಟ್ ಮಾರೆ ನೂಲು ಒಂಜಿ ಪೋಸ್ ತುಲೆ ಒರಿಯರಿಯನ ಪೋಸ್ ತುಲೆ ಪುರ ನಮಸ್ಕಾರ ಒಂದು ಭಕ್ತಿಡ್ ಬರ್ಪಿನ ಫೋಟೋಕು ಬರ್ಪಿನ ಲೇಸರ್ ಶೋ ಸ್ಟಾರ್ಟ್ ಹಾಕೊಂಡು ಪೂರ ಕುಲ್ದಿಂತಲೆ ಜನತ ರಾಶಿ ಮಾರೆ ಪೂರ ಕುಲ್ದೇರು ಲೇಸರ್ ಶೋ ಸ್ಟಾರ್ಟ್ ಹಾಕೊಂಡು He is the Artana, the ideal man, where one half of him is woman. He is not of the past, but the future of humanity. To move humanity from hallucinations of ups and downs to nameless ecstasies of one's interiority. Mahadevaya Namaha, Mahadevaya Namaha, Mahadevaya Namaha, Mahadevaya.